ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ ಆರ್ಸಿ ಕ್ರಿಯೇಷನ್ ಮೇರೆಗ್ ಹಾಯ್ ಅಂಚನೆ ಬಾಲಕೃಷ್ಣರೆಗ್ ಹಾಯ್ ನಮಿತಾ ಪುತ್ರನ್ಗೆ ಹಾಯ್ ಬೊಕ ನಮಿತಾ ಆಚಾರ್ಯ ಮೇರೆಗ್ ಹಾಯ್ ಬೊಕ ಮಾತೆರೆಗ್ಲನ ವೀಡಿಯೋ ತೂಪಿನಕ್ಲೆ ಮಾತೆರೆಗ್ಲ ಹಾಯ್ ಅಂಚನೆ ಇನಿ ಪುಟ್ಟ ದಿನಕ್ಲೆ ಮಾತೆರೆಗ್ಲ ಹ್ಯಾಪಿ ಬರ್ತ್ಡೇ ಅಂಚನೆ ಇನಿ ಮದ್ಮ್ಯಾತಿನ ದಿನ ತಕ್ಲೆ ಮಾತೆರೆಗ್ಲ ಶುಭಾಶಯ ಪನೊಂದು ಇನ್ನಿತ ವೀಡಿಯೋನ ಶುರು ಮಲ್ತೊಂದುಲ್ಲೆ. ಇನ್ನಿತ ವೀಡಿಯೋದಾದ ಪಂಡ ಈ ಕೊರೋನಾ 4ನೇ ಅಲೆ ಇತ್ತ ಕೂಡ ಬರೋಂದುಂಡು ಪನೊಂದುಲ್ಲೆರ್. 4ನೇ ಅಲೆ ಆವಡ್ 8ನೇ ಅಲೆನೇ ಆವಡ್ ನಿಕುಲು ಏರ್ಲ ಪೋಡಿ ಹೊಡ್ಚಿ ದಾಲ ಆಪುಜಿ ದೇವೆರ್ನ ದಯ ನಂಕುಂಡು ಅಂಚನೆ ಒಂಜಿ ವೇಳೆ ಒಂಜಿ ಶೀತ ಅಂಡ ಅತ್ತಂಡ ಜ್ವರ ಬತ್ತಂಡ ಅತ್ತಂಡ ಒಂಜಿ ದೊಂಡೆ ಬೇನೆ ಅಂಡ ಒಂದೇಕ್ ಮಾತ ನಿಕುಲು ಪೋಡಿ ಹೊಡ್ಚಿ ನೆಕ್ ಒಂಜಿ ಕಷಾಯ ಮಾತ ಮಲ್ಪುಲೆ. ಕಷಾಯಗ್ ದಾದ ಪಾಡೋಡು ಪಂಡ ಈ ಮಜ್ಜಿಗೆ ಸೊಪ್ಪು ತೋಚ್ಪಾವೆ. ಮಜ್ಜಿಗೆ ಸೊಪ್ಪು ಪಾಡ್ದು ಐಕೆ ಎಡ್ಡೆ ಮುಂಚಿ ಶುಂಠಿ ಬೆಲ್ಲ ನೀರುಳ್ಳಿ ಮಾತ ಪಾಡ್ದು ಕಷಾಯ ಮಲ್ಪಲೆ ಅವು ಶೀತಕ್ಕೂ ಹಾಕೊಂಡು ಬೊಕ್ಕ ನಮ್ಮ ಮಸ್ತ್ ನಿಕ್ಲೆಗ್ ದೊಂಡೆ ಬೇನೆ ಅತಂಡ ಗಂಟು ಬೇನೆ ಒಂಜಿ ಅಕುಲು ಪಣ್ಣಲ್ಕನೆ ಡಾಕ್ಟ್ರನ ಅಕುಲು ಪಣ್ಣಕ್ಲೆ ಅಲ್ಕನೆ ಟಿವಿಡ್ ಮಾತ ಪಣ್ಣಲ್ಕನೆ ಸೆಂಟೆನ್ಸ್ ಉಂಡು ಪಂಡ ಐತ ಒಂಜಿ ಸೂಚನೆ ಉಂಡು ಪಂಡ ನಿಕುಲು ಈ ಅಮೃತ ಬಳ್ಳಿದ ಒಂಜಿ ಬೋರು ಬೊಕ್ಕ ಅವೇನು ಒಂಜಿ ದಿನದ ಇದು ಕಷಾಯದ ಇದು ಪರ್ಲೆ ಅಂಚನೆ ನಿಕ್ಲೆಗ್ ಐಟ್ ಒಂಜಿ ದಿನಾಲ ಅವೇ ಮಲ್ಪೊಡ್ಚ ಒಂತೆ ಉಷ್ಣ ಹಾಕೊಂಡು ಬೊಕ್ಕ ಐಟ್ ನಿಕ್ಲೆಗ್ ಕಮ್ಮಿ ತೋಜಿನ ಪಂಡ ಒಂಜಿ ದಿನ ಅವು ಮಲ್ತದು ಬೊಕ್ಕ ತುಳಸಿ ಉಂಡತೆ ತುಳಸಿದ ಸೊಪ್ಪು ಅಂಚನೆ ಐಕ್ ಒಂತೆ ಎಡ್ಡೆ ಮುಂಚಿ ಪಾಡ್ದು ಗುದ್ದುದು ಕಷಾಯ ಮಲ್ತು ಪರ್ಲೆ ಅವು ಆಪುಂಡ ಇಟ್ಲ ಒಂಜಿ ದಿನ ಅವು ಮಲ್ಪುಲೆ ಬೊಕ್ಕ ಒಂಜಿ ದಿನ ಒಂದು ಮಲ್ಪುಲೆ ಬೊಕ್ಕ ಈ ಮಜ್ಜಿಗೆ ಸೊಪ್ಪು ಉಂಡತೆ ಈ ಮಜ್ಜಿಗೆ ಸೊಪ್ಪು ನೀರು ನಿಕ್ಲೆಗ್ ತೋಜ್ಪಾವೆ ಅವು ಇತ್ತಡೆ ಪೋಪ್ಯಾನ್ ಅಂಚ ಐತ ಮಜ್ಜಿಗೆ ಸೊಪ್ಪುದೆಲ್ಲ ಒಂಜಿ ಕಷಾಯ ಮಲ್ಪರೆಗೆ ಹಾಕೊಂಡು ಅಂಚ ಒಂದುತ್ತೆ ನಿಕ್ಲೆಗ್ ಎಂಚಿನ ಪಂಡೆರಡಲ್ಲ ಆ ಬೇನೆ ಈ ಬೇನೆ ಒಯ್ಕ್ ಪೋಣಂದಲ್ಲ ನಿಕ್ಲೆಗ್ ಇತ್ತೆ ಕೊರೋನಾದ ಪೂರ ಪಂಡೆರಡ ಪಂಡ ನಂಗೆ ದುಂಬು ಪೂರ ತುಲೆ ನಮ್ಮ ಎಂಚಿನ ನಂಗೆ ದುಂಬು ನಮ್ಮ ಪೋಡಿದಾನ ದುಂಬು ಜ್ವರ ಬರೋಂದಿತ್ತಜ ಇತ್ತೆಲ್ಲ ಅಂಚನೆ ಜ್ವರ ಬರ್ಪಿನಿ ಐಕದಲ್ಲ ಕೊರೋನಾದ ಒಂಜಿ ಪುದರ್ದಿ ದೀಪನ ಅಗತ್ಯ ಇಜ್ಜಿ ಇತ್ತ ತುಲೆ ನಿಕ್ಲೆಗ್ ಒಂದು ಮಜ್ಜಿಗೆ ಸೊಪ್ಪುದ ತೋಜ್ಪಾವೆ ಬೊಕ್ಕ ಅವು ನಿಕುಲು ಎಂಚಿನ ಪಂಡೆರಡಲ್ಲ ದಾದ ಪಂಡೆರಡಲ್ಲ ನಿಕುಲು ಪೋಡಿ ಹೊಡ್ಚಿ ಕೊರೋನಾ ಅತ್ತವು ವರ್ಷಲ ಈ ಮುಳಿ ಪರಂದನ ಟೈಮಡು ಶೀತ ಜ್ವರ ತೆಮ್ಮ ಬರ್ಪುನನೆ ಒಂದಲ್ಲ ಹೊಸತ್ತತ್ತು ಅಂಚಾದ ಬರ್ಪುಂಡವು ಅಲ್ಲೇ ಉನ್ನೆ ಮಜ್ಜಿಗೆ ಸೊಪ್ಪು ಈ ಟ್ಯಾಂಕಿದ ಕೈತ ಇನ್ನುಂಡತೆ ಪಜ್ರದ ಲೆಕ್ಕ ಅವೇ ಮಜ್ಜಿಗೆ ಸೊಪ್ಪು ಅವು ಇತ್ತೆ ನಮ್ಮ ಆಯ್ತ ಒಂಜಿ 4-5 ಸೊಪ್ಪು ಕನತಂಡ ಯಾವುದು ಅವೇನು ಕಟ್ ಮಲ್ತದು ಬೇಯರೆ ಪಾಡೋಡು ಐಕ್ ಒಂಜಿ ತೊಂಡು ನೀರುಳ್ಳಿ 4 ಎಡ್ಡೆ ಮುಂಚಿನ ಗುದ್ದುದು ಪಾಡೋಡು ಅವು ಪಾಡ್ನಂದ ನಂಗೆ ಕಷಾಯ ಎಡ್ಡೆ ಹಾಪುನು ಶೀತ ಜ್ವರಕ್ಕೂ ಪೂರ ಇಟ್ಟು ಗುಣ ಹಾಪುಂಡು ಅಂಚಾದು ಐತನೆ ಕಷಾಯ ಮಲ್ಪುಲೆ ಅವು ಮಾತ ಎಡ್ಡೆ ಹಾಪುನು ಬೊಕ್ಕ ನಿಕ್ಲೆಗ್ ಮಸ್ತ್ ಈ ದೊಂಡೆ ಕಿರ್ಮುನ ಅಂಚ ಪೂರ ಇತ್ತನಂದ ಎಡ್ಡೆ ಮುಂಚಿನ ಒಂಜಿ ಚೂರು ಗುದ್ದುದು ಉಂಡೆ ಮಲ್ತದು ಬೆಲ್ಲ ಪಾಡ್ದು ಉಂಡೆ ಮಲ್ತದು ದಿವನ್ಲೆ ಇನ್ನಿತ ವೀಡಿಯೋನ ಮುಗಿಪ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.